ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಪೆಲಕಾಯ್ದ ಗಾರಿಗೆ ವೇನೆಂಚ ಮನ್ಪುನಿ ಪಂದು ತುಕ್ಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಅರಿ ಒಂಜಿ ಕಪ್ಪು, ಪೆಲಕಾಯ್ದ ಪಚ್ಚಿಲು ಒಂಜಿ ಕಪ್ಪು, ತಾರೈ ಅರ್ಧ ಕಪ್ಪು, ಬೆಲ್ಲ ಒಂಜಿ ಕಪ್ಪು, ಏಲಕ್ಕಿದ ಪೊಡಿ ಅರ್ಧ ಚಮಚ. ಯಾನ್ ಮೂಲು ಅರಿನು ಬೊದುಲ್ರೆ ಪಾರ್ದೆ 4-5 ಗಂಟೆದ ಪೊರ್ತು ಅರಿನು ಬೊದುಲ್ಪವೋಡು. ಇತ್ತ ಮಿಕ್ಸಿ ಜಾರಿಗೆ ಪೆಲಕಾಯ್ದ ಪಚ್ಚಿಲ್ನು ಪಾಡೊಂದುಲ್ಲೆ, ಅಂಚನೆ ಬೆಲ್ಲ ನಿಕ್ಲೆಗ್ ಚೀಪೆಗೆ ಎತ್ತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ನಿಕ್ಲೆಗ್ ಚೀಪೆ ಇಷ್ಟ ಆಪುಂಡಾಂಡ ಒಂಜಿ ಕಪ್ಪು ದೆತೊನ್ಲೆ, ಇಜಂಡ ಅರ್ಧ ಕಪ್ಪುದತ್ತು ಬೆಲ್ಲನು ಪಾಡೊನ್ಲೆ. ಇತ್ತೆಂದೇನು ನೀರು ಪಾಡಂದೆ ಸಣ್ಣ ಕಡೆಯುನೋಡು. ಇತ್ತ ತೂಲೆ ಕಡೆದಾತುಂಡು ನನಂದೇಕ ಅರಿನು ಪಾಡೊನೋಡು. ಯಾನ್ ಮೂಲು 4 ಗಂಟೆದ ಪೊರ್ತು ಅರಿನು ಬೊದುಲ್ಪದೆ, ಆ ಅರಿನಿತ್ತೆ ಪಾಡೊಂದುಲ್ಲೆ, ತಾರೈನು ಪಾಡೊಂದುಲ್ಲೆ. ಏಲಕ್ಕಿದ ಪೊಡಿ ಇಂದೇನು ಮಾತ ಸಣ್ಣ ಕಡೆಯುನೋಡು, ಕಡೆನಾಗ ನೀರ್ನು ಪಾಡೊಂಡ್ರೆ ಬಲ್ಲಿ. ಇತ್ತ ತೂಲೆ ಕಡೆದಾತುಂಡು. ಕಡೆದಿತ್ತಿನ ಬಂದನು ಒಂಜಿ ಬಾಜನಾಗ ಪಾಡೊಂದುಲ್ಲೆ. ನನ್ನ ಈಕ ಉಪ್ಪುನು ಪಾಡೊನೋಡು, ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಉಪ್ಪುನು ಪಾಡೊನ್ನಾಕ ಸರಿಟವೇನು ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ತುಲೆ ಯಾನ್ ತೊಜ್ಪ ಒಂದುಲ್ಲೆ, ಇಂದು ಒಂತೆ ನೀರು ಬೈದುಂಡು. ಯಾನ್ ನೀರು ಪಾರ್ದಿಜಿ ಅಂಡಲ ಒಂತೆ ನೀರು ಬರೊಂದುಂಡು, ಐಕ ಅರಿತ ಪೊಡಿನು ಪಾಡೊಂದುಲ್ಲೆ. ಬೆಲ್ಲಲ ಪೆಲಕಾಯ್ದ ಪಚ್ಚಿಲ್ಡು ಉಪ್ಪುನ ನೀರ್ದ ಅಂಶ ಬುಡ್ಪುಂಡು. ಬೆಲ್ಲಲ ಕಡೆನಾಗ ನೀರು ಹಾಪುಂಡು, ಅಂಚಾದು ಒಂತೆವು ನೀರಾದು ಬರ್ಪುಂಡು. ಐಕ ಬೋಡಾದ ಅಂಚ ಬತ್ತಂಡ ಅರಿತ ಪೊಡಿನು ಪಾಡೊಂಡಾಂಡು. ಇತ್ತ ತುಲೆ ಯಾನ್ ತೋಜ್ಪ ಒಂದುಲ್ಲೆ, ಕೈಟ್ ದೆಪ್ಪುನಾಗ ಇಂಚ ಬರೋಡು, ಇಂಚ ಬತ್ತಂಡ ಸರಿಯಾಂಡು ಪಂದು ಅರ್ಥ. ನಮಕ್ ಕೈಟ್ ದೆಪ್ಪೆರವು ಇಂಚ ಬರೋಡು ತುಲೆ, ಇಂಚ ದೆಪ್ಪೆರ ಬತ್ತಂಡನೆ ಎಣ್ಣೆಡು ಬುಡ್ರೆ ಸುಲಭ ಆಪುನಿ. ಇತ್ತ ಎಣ್ಣೆ ಬೆಚ್ಚಾಯರೆದಿತ್ತೆ, ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕಂದೇನು ಕಾಯರೆ ಪಾಡೊನೋಡು. ಯಾನ್ ತುಲೆ ಕೈಟ್ ದೆತದು ಇಂಚ ಪಾಡೊಂದುಲ್ಲೆತೆ, ಅಂಚನೆ ಪಾಡೊಂದು ಕೈತೊಂಡಾಂಡು. ಕಾಯರೆ ಪಾಡ್ನಾಗ ಬೇಗ ಬೇಗನೆ ಪಾಡೊನ್ಲೆ. ದಯಪಂಡ ಫಸ್ಟ್ ಪಾರ್ದಿನ ಗಾರಿಗೆ ಕಾಯೊಂದು ಬರ್ಪುಂಡು. ಬೇಗನೆ ಕಾಯರೆ ಪಾರ್ದು ಕೈಲು ಪಾರ್ದು ತಿರ್ಗಾ ಒಂದು ಉಪ್ಪೋಡು. ಇಜಂಡ ಕೆಲವು ಗಾರಿಗೆ ಕಾಯುಜಿ ಸರಿಟ್ಟು, ಕೆಲವು ಗಾರಿಗೆ ಕಾಯುಂಡು ಒಂಜೇ ಸೈಡ್ ಕಾಯುಂಡು. ಐಕ ಬೋಡಾದು ಇಂಚ ತಿರ್ಗಾ ಒಂದು ಎಪ್ಪೋಡು. ನಮ್ಮ ಕೈಲು ಪಾರ್ದು ತಿರ್ಗದು ಕಾಯ್ಪುನ ಎಡ್ದಾದು ಒಂಜೇ ಲಕ್ಕ ಕಲ್ಲಾರು ಬರ್ಪುಂಡು. ಗಾರಿಗೆ ಮಾತ ಒಂಜೇ ಲಕ್ಕ ಕಾಯುಂಡು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಒರಿದಿನ ಬಂದಲ್ಲ ಇಂಚನೆ ಕಾಯರೆ ಪಾಡೊಂಡಾಂಡು. ಇತ್ತ ತುಲೆ ಗಾರಿಗೆ ಕಾಯೊಂದು ಬೈದುಂಡು, ಒಂಜೇ ಲಕ್ಕ ಕಾಯೊಂದು ಬೈದುಂಡು. ಎಕಡೆ ನಮ್ಮ ಕಾಯಿಪೆರ ಪಾಡ್ನಾಗ ಕೆಲವು ಕಾಯ್ದಿತ್ತುಂಡು, ಕೆಲವು ಕಾಯ್ದಿಜ್ಜಾಂಡು. ಯಾನ್ ತಿರ್ಗದು ಕಾಯಿ ತಿನ್ನೇರ್ದಾದು ಇತ್ತ ಒಂಜೇ ಲಕ್ಕ ಮಾತಲ್ಲ ಕಾಯೊಂದು ಬೈದುಂಡು. ಇತ್ತ ಗಾರಿಗೆ ಕಾಯ್ದುಂಡು ಅವೆನು ದೆತ್ತದು ಪ್ಲೇಟಿಗೆ ಪಾಡೋನುಗ. ಒರಿದಿನ ಬಂದಲ್ಲ ಇಂಚನೆ ಕಾಯ್ತೊಂಡಾಂಡು. ಎಂಕು ಒಂಜಿ ಕಪ್ಪು ಅರಿಟ್ಟು 45 ಗಾರಿಗೆ ಆತುಂಡು. ಇತ್ತ ತುಲೆ ಗಾರಿಗೆನಿ ಯಾನ್ ಮೂಲು ತೊಜ್ಪ ಒಂದುಲ್ಲೆ 45 ಗಾರಿಗೆ ಆತುಂಡು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಪಂದು ಯಾನ್ ಎನ್ನುದೆ. ಪೆಲಕಾಯ್ದ ಸೀಸನ್ ಆಯ್ನ ಹಿಡ್ದದ್ದು ಪೆಲಕಾಯ್ತ ಸುಲಭಡೆ ತಿಕ್ಕೊಂಡು ಒರ ಈ ಗಾರಿಗೇನು ಮಂತದು ತೂಲೆ ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.